ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಹೆಂಚಲ್ಲವ್ರು ಮಾತಾಡ್ತು ನೋಡ್ದಾಗಲ್ಲ ಮೂಲು ಭಯಂಕರ ಸೆಕ್ಕೆಲ್ಲ ಉಂಡು, ಬರ್ಸ ಎಲ್ಲ ಉಂಡು. ಅಪ್ಪಲ್ಲ ಬುಡ್ದು ಬರ್ಸ ಹೊರಂದುಂಡಿದ್ದೆ ಅಂತ ವೆದರ್ ಏನಂದು ದಾಲ ಗೊತ್ತಾ ಒಂದಿಚ್ಚು ಅದೊಂಚೂರು ಮುಗಾಲ ಆತುಂಡು. ಮತ್ತೆ ಒಂಜಿ ರೌಂಡ್ ಪಾಡ್ದು ವರ್ಕ ಇದೇ ತಿರುಗದ ವರ್ಕ ಅದಾ ಮುಗಾಲ ಆತುಂಡು ಮಾತ್ರ ಬರ್ಸ ಬರ್ಪುಂಡ ಇಜ್ಜ ಗೊತ್ತಿಚ್ಚು. ಮುಲ್ಲಂಜಿ ಏರಿಯಾ ಶಾಂತ ಏರಿಯಾ ಏರ್ಲಜ್ಜಿ ಅಂಡ ಆತ್ ಪಬ್ಲಿಕ್ ಮುಲ್ಪ ಪಿದೆ ತಿರುಗುಜಿ ಮುಲ್ಪ ವಾಕಿಂಗ್ ಪುರ ಎಡ್ಡೆ ತುಲೆ ಮುಲ್ಪಲ್ಲ ತೊಗರಿ ಬೆಳೆ ಹಾಕು ಆಫ್ರಿಕಾಡ್ಲ ತೊಗರಿ ಬೆಳೆ ಹಾಕು ತುಲೆ ಸುಮಾರು ಆತು ನೀರ್ಲಾಗ ಏದು ಜರ್ ಒಂದು ಇಪ್ಪೋಡಿಗೆ ಪುರ ನೆಕ್ ಮೊಸೂರು ದಾಲ್ ಮಾಡ್ತಾರೆ. ವಾಕಿಂಗ್ ಬಲ್ತೊಂದಿಲ್ಲ ಅದರಲ್ಲಿ ಒಂದು ಎಡ್ಡೆ ವ್ಯೂ ಪಾಯಿಂಟ್ ಉಂಟಲ್ಲ ಕಡ್ಲ ವೆರೈಟಿ ಅಂಜಡ್ ಬರೋ ರೋಡ್ ಎಡ್ಡೆ ವ್ಯೂ ಪಾಯಿಂಟ್ ವರಿ ಮಾಗಿ ಎಲ್ಲ ಇಜ್ಜಿ ಅವಲೊಂಜಿ ಕಂಟೈನರ್ದ ಶಿಪ್ ಉಂಡು ಹಂಗಲೆ ಝೂಮ್ ಮಾಡ್ತಿದ್ದ ಇವತ್ತು ಮಲ್ಲ ಶಿಪ್ ಇವತ್ತು ಕಂಟೈನರ್ ಉಂಡಾಯ್ತು. ಒಂದು ಮಲ್ತ ತಂಜಾನಿಯಾದ ಕ್ಯಾಸಿನೋ ಬೋರ್ಡ್ ಉಂಟು ಗಂಟೆ ಮುಂಚೆಡ್ಪುರ ಐಪೈ ರೆಸ್ಟೋರೆಂಟ್ ಉಂಡು ಮುಂಚೆಡ್ಲ ಉಂಡು ಹಾಲ್ ಉಂಡು ಮೋಲ್ ಮಾಸಾಯಿ ವಾಚ್ಮ್ಯಾನ್ ಕಾರ್ ಪಾರ್ಕಿಂಗ್ ಒಂದು ಏರಿಯಾ ಮಲ್ತ ಭಾರಿ ಡೇಂಜರ್ ಏರಿಯಾ ಅಂಚೆಡ್ ಪೂರ ಕಾಡು ಗುಡ್ಡೆ ಲೆಕ್ಕ ಅಂಚೆಡ್ ಒಂಜಿ ಶಾಪಿಂಗ್ ಮಾಲ್ ಉಂಡು ಅಂಡಲ್ಲ ಮಲ್ತ ಏನು ಆಫ್ರಿಕಾದ ಜನಕುಲು ಪಣಿಬೇಕು ಏತಾಂಡಲ್ಲ ಆಫ್ರಿಕಾದ ಜನಕುಲು ಪಣಿಬೇಕ ಐಕಲೇನು ಗ್ಯಾರಂಟಿ ಬಂಟ್ರೆ ಅಬಿಚ್ಚಿ ಐಕಲ್ ಕೆಲವು ಕಲ್ವನ ಐಕಲ್ ಇಪ್ಪನ್ ಜಾಸ್ತಿ. ಆಮೇಲೆ ಒಂಜಿ ನಮಸ್ತೆ ಇಂಡಿಯನ್ ರೆಸ್ಟೋರೆಂಟ್ ಉಂಡು ಜೋಕ್ಲೆನ ಗುಬ್ಬುನ ಏರಿಯಾ ಪೂರ ತೂವೇರೆ ಪೂರ ಎಡ್ಡೆ ಉಂಡು ಅಂಡಲ್ಲ ಭಾರಿ ಜಾಗ್ರತೆ ಆದಿಪ್ಪೋಡು. ಇಂಚಿನ ಒಂದು ಟೈಮಿಂಗ್ ಮಾರೆ ಅಂಗಡಿ ಹೋದ ಮತ್ತೆ ವರ್ಷ ಸುರಾಡು ಹಂಗೆಲ್ಲ ಚಾರ್ಕೋಲ್ ಬರ್ತಾನೆ ಗೆಂಡ ಚಾರ್ಕೋಲ್ಲ ಬೇಗ ಉರಿನಿದು ಮೂವೊಂದಿಲ್ಲ. ಬಲೆ ನಿಗಲೆ ಸೆಜ್ವಾನ್ ಸಾಸ್ ಎಂಚ ಮಲ್ಪನ ಅಂತ ಹೋಜಾವೆ ಚೈನೀಸ್ ಎಡುಗುರ ಬಾರಿ ಎಡ್ಡೆ ಫೇಮಸ್ ಸೆಜ್ವಾನ್ ಸಾಸ್ ಎಂಕುಲ್ ಸಿಂಪಲ್ ಮಲ್ಪುನ ಇಂಚ ಎಣ್ಣೆ ಬೆಚ್ಚ ಐಬಕ್ಕ ಐಕೊಂಚೂರು ಬೇ ಲೀವ್ಸ್ ಬಕ್ಕ ಚಕ್ಕೆ ಪಾಡನ್ ಪಂಡ ಫ್ಲೇವರ್ಗೆ ಕೆಲವರು ಪಾಡುವರು ಕೆಲವರು ಪಾಡುಜರು ಎಣ್ಣೆ ಬೆಚ್ಚ ಐಬಕ್ಕ ಗಾರ್ಲಿಕ್ ಪಾಂಡ ಬೆಳ್ಳುಳ್ಳಿ ಎಡ್ಡೆ ಫ್ರೈ ಮಲ್ಪೋಡು ಬ್ರೌನ್ ಕಲರ್ ಬರೋ ಮಟ್ಟ ಬ್ರೌನ್ ಆಗ್ತಂಡೆ ಶುಂಠಿ ಪಾಡ್ಗ ಜಿಂಜರ್ ಶುಂಠಿನ ಎಡ್ಡೆ ಫ್ರೈ ಮಲ್ಪೋಡು ಆಯ್ತಾ ವಾಸನೆ ಹೋಗ್ಬಿಡ್ತಾ ಒಂಚೂರು ಕರ್ಡ್ ಬಕ್ಕ ಸೆಲರಿ ಭತ್ತ ಬಂದು ಗಂಜಿ ಬರ್ಕೊಂಡು ಆಯ್ತು ತಪ್ಪು ಪಡ್ರೆ ಅಲ್ಲಿ ದಂಟು ಎಡ್ಡೆ ಮಲ್ತು ಚಾಪ್ ಮಲ್ತು ಪಾಡು ನಾನು ಎಡ್ಡೆ ಫ್ರೈ ಆಯಿ ಬಕ್ಕ ಮುಂಚಿ ಗ್ರೀನ್ ಚಿಲ್ಲಿ ಅಜ್ಜಿ ಮುಂಚಿ ಚಾಪ್ ಮಲ್ತಿನ ಪಾಡು ಎಡ್ಡೆ ಫ್ರೈ ಮಲ್ಪೋಡು ಆಯ್ತಲ್ಲ ಒಂತೆ ಕಜ್ಜಿ ವಾಸನೆ ಪೋಡು ಎರಡು ಬಕ್ಕ ಒಂದು ಚಿಲ್ಲಿ ಸಾಸ್ 5 ಲೀಟ್ರ್ ಉಂಡು ಬಕ್ಕ 10 ಲೀಟ್ರ್ ಟೊಮೊಟೊ ಸಾಸ್ ಕೆಲವು ಟೊಮೊಟೊ ಕೆಚಪ್ ಯೂಸ್ ಮಲ್ಪೇರು ಅವಲ್ಲ ಯೂಸ್ ಮಲ್ಪೇರಿ ನಮ್ಮ ಟೊಮೊಟೊ ಸಾಸ್ ಯೂಸ್ ಮಲ್ಪ ಪೂರ ಪಾಡ್ದು ಅಡ್ಡೆ ಮಿಕ್ಸ್ ಮಾಡ್ಕೊಂಡು
मोल फुट मिक्स वाटर आणि ते मोल इथे 25 ಲೀಟರ್ 30 ಲೀಟರ್ ಮಟ್ಟ ಮಲ್ ತಂದಿಲ್ಲ ಅಲ್ಲಿ ते मोल ಒಂದು ಉಪ್ಪು ವಾಡು ಬಕ್ಕ ಒಂದು ಕಲರ್ ಬೋರ್ಡ್ ಅಂಡ ಪಾಡಲು ಇಜ್ಜಂಡ ಪಾಡು ಜಂಡ ಅಪ್ಪನ ಎಂಕಲೆ ಹೋಟೆಲ್ ಲೈನಿಂಗ್ ಅಂತ ಬೋರ್ಡ್ ಐಕೆ ಎಡ್ಡೆ ನಮ್ಮ ಕ್ವಾಲಿಟಿದ ಕಲರ್ ಯೂಸ್ ಮಾಡ್ಕೊ ನಮ್ಮ ರೆಡ್ ಆರೆಂಜ್ ಬುಷ್ ಕಂಪೆನಿದಲ್ಲ ಎಡ್ಡೆ ಉಂಟ ಎಡ್ದಲ್ಲ ಹಾಳ್ದಲ್ಲ ಹೆಚ್ಚು ಇಲ್ಲಾಡು ಮಲ್ಪುನಾಗಲಿ ಯೂಸ್ ಮಲ್ಪು ಜಂಡ ದಾಲ ನಮ್ಮ ಅಜ್ಜಿನ ಮಟ್ಟ ದಾಲ ಪಾಡಿಗೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ತುಳು ನಾಡ್ದ ಏನೋ ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ತೂಕ ಬೇತೆ ರೆಸಿಪಿಲ್ಲ ಇತ್ತಂಡ ಇಂಚನೆ ಮೆಡ್ಲಡ್ ಪಾಡ್ವೆ ಅನ್ನ ಹಿಂಗೆ 2-3 ಜನ ಕೇಂಡದಿತ್ತಾರೆ ಬೇತೆ ಪುಟ್ಟದ ರೆಸಿಪಿ ಪಾಡ್ಲೆ ಅಂದರೆ ಪುಟ್ಟದ ರೆಸಿಪಿ ಪಾಡ್ವೆ ಯಾಪ ಟೈಮ್ ತಿಕ್ಕೊಳೋದಾಗ ಅಂಚನೆ ನಿಂಗಲ್ಲ ಸಪೋರ್ಟ್ ಇತ್ತಂದ್ರೆ ನಾವು ಬೇತೆ ಹೂವಂಡಲ ಹೂವಂಡಲ ರೆಸಿಪಿ ಪಾಡೊಂದಿಪ್ಪ ತೂಕ ನಿಗಲೆಗೆ ನನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತುಲೆ ಗಾಯ್ಸ್ ಫುಲ್ ಬಿಸಿ ಪುರ್ಸೋತ್ ಇಜ್ಜಿ ಇಂಚಿಟ್ಟು ಬೇಗರ್ ಜತ್ತೊಂದುಂಡು ದಾನಿ ಸಾಕು ಬಿರಿಕೊಂಡು ಫುಲ್ ಬಿಜಿ बीप सास लिखाओ।